ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ಇತ್ತೆನಿಕುಲು ಜೋಕುಲು ಬಾಹ್ಯೋಡು ಮಸ್ತ್ ಬ್ಯುಸಿ ಆದುಲ್ಲರು. ಮನಸ ಸೇವೆನು ಉಪಯೋಗ ಮಲ್ಪುಲೆ. ಸ್ಥಾಪನೆದ ಸಮಯಡು ಆಪುನ ಮಲ್ಲ ಕಾರ್ಯದ ಸಫಲತೆ ಮನಸ ಸೇವೆಡ್ದೆ ಆಪುಂಡು. ಮನಸ ಸೇವೆದ ಅಭ್ಯಾಸ ಜಾಸ್ತಿ ಅವಡಾಪುಂಡು. ಇತ್ತೆ ಬಾಪ್ತಾದ ಮನಸ ಶಕ್ತಿದ ಮೂಲಕ ಸೇವೆನು ಶಕ್ತಿಶಾಲಿಯಾದ ಮಲ್ಪರೆ ಇಷ್ಟ ಮಲ್ಪೆರು. ವಾಣಿದ ಮೂಲಕ ಸೇವೆಯಂತೂ ನಡತೊಂದುಪ್ಪುಂಡು, ಅವು ನಡತೊಂದೆ ಒಪ್ಪುಂಡು. ಅಂಡ ಇದಕ್ಕೆ ಸಮಯ ತಾಗುಂಡು. ಸಮಯ ಇತ್ತೆ ಕಡಿಮೆ ಉಂಡು. ಆವುಡಾಯಿನವು ಸೇವೆ ಮಸ್ತುಂಡು. ಫಲಿತಾಂಶವಂತೂ ನಿಕುಲು ಮಾತ ಕೇಂದೇ ಉಳ್ಳರು. ಇಡೆ ಮುಟ್ಟಗಲ 180 ಮಾಲೆಲ ಪೂರ್ಣಾತಿಚ್ಚು. 14,000 ಇವಂತೂ ಮಸ್ತ್ ದೂರ ಉಂಡು. ಐಕಾದು ತೀವ್ರ ವೇಗದ ವಿಧಿ ಬೋಡಾಪುಂಡು. ಸೇವೆಡ್ ನಿಕುಲು ಸಂದೇಶ ಕುರ್ಪುನಿಟ್ಟು ಸಮಯನು ದೇತೊನುಂಡು. ಸಂಪತ್ತುನ್ಲ ವಿನಿಯೋಗ ಮಲ್ಪರು, ಗಲಿಬಿಲಿಟ್ಲ ಬರ್ಪರು, ಆಯಾಸಲ ಆಪುಂಡು. ಆಂಡ ಶ್ರೇಷ್ಠ ಸಂಕಲ್ಪದ ಸೇವೆಡು ಇಂದು ಉಂಡಾಪುಜಿ. ಈ ಸಂಕಲ್ಪ ಶಕ್ತಿನ ಜಾಸ್ತಿ ಮಲ್ತೊನ್ಲಿ. ಜಾಸ್ತಿ ಮಲ್ಪುನೇರ್ದವರ ಪ್ರತ್ಯಕ್ಷ ಮಸ್ತ್ ಬೇಗ ಆಪುಂಡು. ಇತ್ತೆ ಅಜ್ಪತ್ತ ಮೂಜಿ ವರ್ಷಲು ಕರಿಂದವು. ಈತು ಸಮಯಡು ಏತು ಆತ್ಮನು ಸಿದ್ಧ ಮಲ್ತಾರೆ. 1 ಲಕ್ಷಲ ಪೂರ್ಣ ಆದಿಚ್ಚಿ. ನಲ್ಲ ಇಡೀ ವಿಶ್ವಕ್ಕೂ ಸಂದೇಶ ಮುಟ್ಟೋಡಾಪುಂಡು. ಏತೊಂಜಿ ಕೋಟಿ ಆತ್ಮನುಳ್ಳಿರು. ಇಡೆ ಮುಟ್ಟಲ ಭಗವಂತನೇ ಮುಕುಲ್ನ ಶಿಕ್ಷಕ ಭಗವಂತೆ ಬೇರೆ ಮೊಕಲೇನು ನಡಪವಂದುಲ್ಲಿರು. ಮಲ್ಪವನ ಪರಮಾತ್ಮ ಮೊಕಲ್ನ ಮೂಲಕ ಮಲ್ಪವಂದುಲ್ಲಿರು ಬನ್ಪು ನಾವು ಸ್ಪಷ್ಟವಾದಾಗಲೇ ಗೊತ್ತಾತಿಚ್ಚು. ಎಡ್ಡೆ ಕಾರ್ಯ ಇಂದು ಮೊಕಲು ಶ್ರೇಷ್ಠ ಕಾರ್ಯನು ಮಲ್ತೊಂದುಲ್ಲಿರು ಪನ್ಪುನ ಆ ಧ್ವನಿ ಮಾತ ಕಟ್ಟಿಟ್ಲ ಮೊಳಗೊಂದುಪ್ಪುಂಡು. ಆಂಡ ಮಲ್ಪವನ ಬಾಬಾ ನಲ್ಲ ಗುಪ್ತವಾದುಲ್ಲಿರು. ನಿಗುಲು ಸಂಕಲ್ಪ ಶಕ್ತಿರ್ದು ಪ್ರತಿಯೊರಿಯನ ಬುದ್ಧಿಲ ಪರಿವರ್ತನೆ ಮಲ್ಪೊಲಿ. ಆಹೋ ಪ್ರಭು ಪಂಡಾಂಡಲ ಪ್ರತ್ಯಕ್ಷವಾವಡು. ಬಾಬನ ರೂಪೋದಾಂಡಲ ಪ್ರತ್ಯಕ್ಷ ಆವಡು. ಆಯ್ನಿರ್ದವರ ಬಾಪ್ತಾದೈತೆ ಕುಡ ಗಮನವನ್ನು ಸೆಲೆ ಒಂದುಲ್ಲಿರು. ಜೋಕುಲಿ ಸಂಕಲ್ಪ ಶಕ್ತಿನು ಜಾಸ್ತಿ ಮಲ್ತೊನ್ಲಿ ಬೊಕ್ಕ ಪ್ರಯೋಗುಡು ಕನಲೆ. ಮನಸ ಸೇವೆನಿತ್ತೆ ತೀವ್ರ ಮಲ್ಪುಲೆ. ಅಪಗನೆ 1 ಲಕ್ಷ ತಯಾರಾಪೇರು. 1 ಲಕ್ಷ ತಾರೆಯರ್ನ ಅತನ ನಕ್ಷತ್ರದ ಗಾಯನ ಉಂಡತ್ತೆ. ನಕ್ಷತ್ರ ರೂಪಿ ಆತ್ಮದ ಅನುಭವ ಮಲ್ಪುನೇರ್ದವರ 1 ಲಕ್ಷ ನಕ್ಷತ್ರದ ಗಾಯನ ಉಂಡು. ಆಯ್ನಿರ್ದವರ ಇತ್ತೆ ನಕ್ಷತ್ರದ ಅನುಭವ ಮಲ್ಪಲೆ. ಮನೋಬಲದ ಸೇವೆ ಇತ್ತೆ ಆವಡಾಪುಂಡು. ದಯಗೆ ಬಂಡ ಸಮಯ ಕಡಿಮೆ ಉಂಡು. ವಿಶ್ವದ ಪ್ರತಿಯೊಂದು ಆತ್ಮಗೂ ಸಂದೇಶನು ಮುಟ್ಟವನ ಸೇವೆ ಉರಿದುಂಡು. ಮಾತೆರ್ಲ ಸಹಯೋಗಿ ಆಲೆ. ಇತ್ತೆ ಮನಸ್ಸುದ ಆ ಧ್ವನಿ ಬಾಯ್ದ ಧ್ವನಿರ್ದುಲ ಮಸ್ತ್ ಕಾರ್ಯ ಮಲ್ಪುಂಡು. ಆಯ್ನಿರ್ದವರ ಈ ಕಾರ್ಯಡು ಅಭಿರುಚಿ ಇತ್ತಿನ ತಂಡನು ರಚನೆ ಮಲ್ಪುಲೆ. ಇಂದಿತ ತಾಲೀಮು ಮಲ್ಪುಲೆ. ವಾಣಿದ ಸೇವೆ ನಡತೊಂದುಪ್ಪುಂಡು. ಆಂಡ ಇಂದೆ ತೊಟ್ಟಿಗೆ ಶುದ್ಧ ಸಂಕಲ್ಪದ ಸೇವೆ ನಡಪೋಡಾಪುಂಡು. ಸ್ವರೂಪ ಆಪುನ ಸೇವೆನು ಮಲ್ಪುಲೆ. ವರ್ತಮಾನ ಸಮಯಡು ಇಂದೆತ ಅವಶ್ಯಕತೆ ಉಂಡು. ಇತ್ತೆ ಮಾತೆರ್ನಲ ಗಮನ ಈ ಅಂಶದ ಮಿತ್ತುಪ್ಪಡು. ಇಂದೆರ್ದೆ ಪುದರು ಪ್ರಖ್ಯಾತ ಆದುಪ್ಪುಂಡು. ಅನುಭವಿ ಮೂರ್ತಿಲೇ ಅನುಭವ ಮಲ್ಪುವೆರು. ಇಂದೆತ ಬಗ್ಗೆ ವಿಶೇಷ ಗಮನ ಕೊರಲಿ. ಇಂದೆರ್ದೆ ಕಡಿಮೆ ಪರಿಶ್ರಮ ಅಧಿಕ ಸಫಲತೆ ತಿಕ್ಕುಂಡು. ಮನಸ ಸೇವೆನು ಅತನ ಧನಿನು ಪರಿವರ್ತನೆ ಮಲ್ತು ಬಿಡ್ಬುಂಡು. ಸದಾ ಇದುವೆ ಪ್ರಕಾರವಾದ ಜಾಸ್ತಿಯ ಒಂದು ಒಪ್ಪರು. ಜಾಸ್ತಿಗಿತ್ತೆ ಇಂದುವೆ ವಿಧಿಯಾದುಂಡು ಪಂಡ ಮನಸ ಸೇವೆನೆ ಇಂದು ವಿಧಿಯಾದುಂಡು. ಅಚ್ಚ. ಓಂ ಶಾಂತಿ.